ಸೊ ನಿಕ್ಕುಲೊಂಜಿ ಒಂಜಿ ಶಾಲೆಡ್ ಮಂತಿನಂಚಿನ ಒಂಜಿ ಮೂಮೆಂಟ್ ತರ್ಲೆ. ಸೊ ತರ್ಲೆನ್ ಮಾತ್ರ ಬನ್ನಿರ. ಏ ಯಾಕಪ್ಪ ಹೇಗಿದ್ಯಾ? ಎಷ್ಟು ವರ್ಷ ಆಯ್ತು ನಿಮ್ಮನ್ನೆಲ್ಲ ನೋಡದೆ. ನೋಡಿ ತುಂಬಾ ಖುಷಿ ಆಯ್ತು. ಏನ್ ಮಾಡೋದು, ತುಂಬಾ ದೂರ ದೂರ ಹಾಕಿ ಬಾರಿ ಕಷ್ಟ ಆಗೋಯ್ತು ನೋಡಿ. ಇವತ್ತು ನೋಡಿ ತುಂಬಾ ಖುಷಿ ಆಗೋಯ್ತು. ನಮಸ್ಕಾರ. ರೆಕಾರ್ಡ್ ನೇಲ ಇರಬಹುದು. 3 ದಿನ ಹಾಸ್ಪಿಟಲ್ ಅಡ್ಮಿಟ್ ಆಗಿದ್ದೆ. ಸೊ ಸ್ಕೂಲ್ ಜೋಕ್ಲೆಟ್ ದಾದ ಇಷ್ಟ ಒಪ್ಪುಂಡು ಚಾಕ್ಲೇಟ್ಸ್ ಅವು ಒಂದು. ಸೊ ದುಂಬುದ ಚಾಕ್ಲೇಟ್ಸ್ ಪೂರ ಇತ್ತುಂಡು. ಅವಿತ ಮೆಮೊರೀಸ್ ಅನ್ನು ರೀಕ್ರಿಯೇಟ್ ಮಾಡಿದ್ರು ಬಲೆ ತೂಲೆ. ಕ್ರಿಕೆಟ್ ಬುಕ್ ಬಂದಿತ್ತ ಕ್ರಿಕೆಟ್ ಇಂಚ ಟೆಸ್ಟ್ ಬುಕ್ ನಾವ ನಂಬರ್ ಸುಕೊಂಡದ ಐಟೆ ಐಟ್ 4 ನಂಬರ್ ಮಾತನ 4 6 ನಂಬರ್ ಮಾತನ ಅಂಚ 2D ಅಂಚ 0 ಮಾತನ ಔಟ್ ಅಂಚ ಬಂದಿತ್ತ ಅಂಕಲ್ ಮೂಲೆ ಕೇರೆ ದಾಡ ಅಂಚ ಗೊಬ್ಬೊಂದಿತ್ತು. ಇತ್ತ ದಾಡ ಕೆರೆ ಗೊಬ್ಬುಂಡ ಮೂಲ್ ಕಟ್ಟಾದ ಪೋವು. ಹಲೋ ಫ್ಯಾನ್, ಶೇರ್ ಮಾಡಿ, ಲೈಕ್ ಮಾಡಿ, ಕೆಂಪು ಬಟನ್ ಅನ್ನು ಒತ್ತಿ, ಕೆಳಗಿನ ಗಂಟೆಯನ್ನು ಬಾರಿ. ಹಾಯ್ ಪುರಗಳು ನಮಸ್ಕಾರ. ನಿಕಲ ಮೊಕ್ಕದ ವಿನೋದ್ ನೀರ್ಮಾರ್ಗ ಗೈಸ್ ಇನಿ ದೂರ ಪಿದಾರ್ದ ಪಂಡ ಯಾನೊಂಜಿ ನಮ್ಮ ಹಳೆ ವಿದ್ಯಾರ್ಥಿಗಳ ಸಂಘ ರಿಜಿಸ್ಟರ್ಡ್ ನಮ್ಮ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬೊಕ್ಕಪಟ್ನ ಇಂದೊಂಜಿ 75ನೇ ವರ್ಷದ ಅಮೃತ ಮಹೋತ್ಸವ ಒಂಜಿ ಪೋಂದುಲೆ. ಸೊ ಬಾರಿ ಖುಷಿ ಆಗುಂಡು ಪಂಡ ದುಂಬು ಒಂಜಿ ಪ್ರೌಢಶಾಲೆಗೆ ಪೋಪಿನ ಮಣ್ಣನೇ ಖುಷಿ ಆಪುನು. ಅವಳು ಇತ್ತಿನಂಚಿನ ನೆನಪು ಅಂಚಿನ ಪೂರ. ಸೊ ಯಾನ ಅವಳು ಕಲ್ತಿಜ್ಜಿ ಆಂಡ ಏನ ಇನ್ನೋಟ್ ಮಂತಿದ್ದೀರಿ ಅಂಚ ನಮ್ಮ ವಿಜಿ ತೃಪ್ತಿ ಮೇರ್ನೊಂಜಿ ಎಂಸಿಲ್ ಉಂಡು ಅಂಚ ಪೋಂದಿಲ್ಲೆ. ಸೊ ನಿಕ್ಲೆಲ್ಲ ಸುಜಿಪ ಹೆಂಚ ಪೂರ ಆಪುನೊಂದು. ಓಕೆ ನಾನು ಪೂರ ಪಿದಾರ್ದೆ. ಲೆಟ್ಸ್ ಗೋ ಗೈಸ್. ಫೈನಲಿ ರೀಚ್ ಆಯ ನಮ್ಮ ಬೊಕ್ಕಪಟ್ಟಣ ಸ್ಕೂಲ್ಗು. ಬಾರಿ ಖುಷಿ ಆಗುಂಡು ದಾಯಪಂಡ ಮೂಲು ಸೇರ್ದಿನಂಚಿನ ಜನಕ್ಲಿಂತು ఒక ತೂಲೇನು ಒಂಜಿ ಶಾಲೆನು ಒಂಜಿ ಗವರ್ಮೆಂಟ್ ಸ್ಕೂಲ್ ಉಂದಿ ಎಲ್ಲ ಪನಯೇರು ಅಂಚ ಉಂಡು ರಿಚ್ ಆದ ನಮ್ಮೊಂಜಿ ಜನಾರ್ದನ್ ಸಾರ್ ಅಪಗ ಮಂತಿನಂಚಿನ ಒಂಜಿ ಸ್ಕೂಲ್. ಬಾರಿ ಖುಷಿ ಆಗುಂಡು. 3rd ಫ್ಲೋರ್ ದಂದೊಂಜಿ ಸ್ಕೂಲ್. ಅಂಚಿನ ಅಂಚ ಸೈಡ್ ಹೈಸ್ಕೂಲ್ ಪೂರ ಉಂಡು. ತುಲೆಂದೊಂಜಿ ಎಂಟ್ರಿ ಬೊಕ್ಕ ಅಂಚ ಸೈಡ್ ಪ್ರೋಗ್ರಾಮ್ ಆವೊಂದುಂಡು. ಇನ್ನಿತ್ತೊಂಜಿ ಪ್ರೋಗ್ರಾಮ್ ಆವೊಂದುಂಡು ಅಲ್ಪ. ಅಂಚಿನ ಇನ್ ಸೈಡ್ ನಮಕ್ ತೂವೋಲಿ ನಮ್ಮ ಒಂಜಿ ದುಂಬುದ ಗಾಡಿಲಿನ್ ಪೂರ ಎಕ್ಸಿಬಿಷನ್ ಗೆ ದೀತೆರ್. ಒಂಜಿ ಸ್ಕೂಟರ್ ಅವಾರ್ಡ್, ಒಂಜಿ ಜೀಪ್ ಅವಾರ್ಡ್, ಅಂಚೆ ಬೈಕ್ ಅವಾರ್ಡ್ ಪೂರ ಎಲ್ಲ ಎಕ್ಸಿಬಿಷನ್ ದೀತೆರ್ ನಮ್ಮ ಓಲ್ಡ್ ಗಾಡಿಲಿನ್ ಪೂರ. ಪೂರ ತೂವೋಲಿ ಸೆಲ್ಫಿ ದೆಪ್ಪೊಲಿ ಪೂರ. ಅಂಚೆನೆ ಉಲೈ ಸೈಡ್ ನಮಕ್ ದುಂಬುದ ಚಾಕ್ಲೇಟ್ಸ್ ಪೂರ ಎಂಚ ದುಂಬು ಪೂರ ಎಂಚಿನ ಚಾಕ್ಲೇಟ್ಸ್ ಪೂರ ತಿನ್ನೊಂದಿತ್ತ ಅವು ಪೂರ ಉಂಡು. ಅಂಚೆನೆ ಓಲ್ಡ್ ಐಟಮ್ ಪೂರ ಉಂಡು. ಅಯ್ಯ ನಮ್ಮ ವಿಜೆ ತೃಪ್ತಿ ಅಕ್ಕೈತ ಬರ್ತೀರ. ಸೊ ಆರು ಎನಿಕ್ಲಿ ತೋಜಿಪಾವೇರು ನನ್ನ ವೇಟ್ ಮಾಡ್ಕೊಂಡು ಬರ್ಚತಾ. ಸೊ ತೂಕ ಅದೇ ಪೋಯಿ ನನ್ನೊಂದು ಓಲ್ಡ್ ಕಲೆಕ್ಷನ್ಸ್ ನಮ್ಮ ನಮ್ಮ ದುಂಬು ಪೂರ ತೋರಿಸ್ತಾರೆ. ಒಂದಿರ್ತಾರೆ ಬಾರ್ದು ನಮ್ಮ ಕಾಲ್ ಮಲ್ಪುನ ಇಜ್ಜಿದಲ್ಲ ಇತ್ತ ತೀಯರ್ ಇಜ್ಜಿ ನಮ್ಮ ಕೊಲ್ಪನ ಬೊಕ್ಕಂದು ತಕ್ಕಡಿದು ತೋಲೆ ನಮಕ್ ಇತ್ತೆಲ್ಲ ತೀಯರ್ ಹೆಚ್ಚಿ ದುಂಬುದೊಂದು ಬಾಳೆ ತೊಟ್ಲು ತೊಲೆ ಇಂಚ ಉಂಡೊಂದು ಪೂರ ಐಟಮ್ಸ್ ಉಂಡು. ಸೇಮದ ದೇವಸ್ಥಾನ ತೊಲೆ ಇತ್ತ ಪೂರ ಕರ್ಬದ ಬೈದಂಡು ದುಂಬು ಮರದ ಇತ್ತುಂಡು. ಸೊ ಕೆಲವೊಂಜಿ ನಮ್ಮ ಯಾಳ ತೂತಿಜಿ ಅಂಚಿನ ಐಟಮ್ಸ್ ಪೂರ ಮುಲ್ಪ ಉಂಡು. ಮೈನ್ ಇಂಪಾರ್ಟೆಂಟ್ ಆದ ಒಂದು ನಮ್ಮ ಸ್ಕೂಲ್ ಅಟ್. ಸೊ ಸ್ಕೂಲ್ ಜೋಕ್ಲೆಟ್ ದಾದ ಇಷ್ಟ ಒಪ್ಪುಂಡು ಚಾಕ್ಲೇಟ್ಸ್ ಅವು ಒಂದು. ಸೊ ದುಂಬುದ ಚಾಕ್ಲೇಟ್ಸ್ ಪೂರ ಇತ್ತುಂಡು. ಅವಿತ ಮೆಮೊರೀಸ್ ಅನ್ನು ರೀಕ್ರಿಯೇಟ್ ಮಾಡಿದ್ರು ಬಲೆ ತೂಲೆ. ಪುಲಿರ್ದು ಪತ್ತಿನ ಪೆಪ್ಪರ್ ಮಿಠಾಯಿ, ಸೊ ಅವು ಟ್ಯಾಬ್ಲೆಟ್ ಚಾಕ್ಲೇಟ್ಸ್, ಎಲ್ಲ ಪುಲಿತ ಪ್ಯಾಕೆಟ್ ಬಕ್ಕ ಪೂರ ತುಲೆ ಎಂಚಿನ ಪೂರ ಉಂಡು ತುಲೆ ಚಾಕ್ಲೇಟ್ಸ್ ದ ಜೇನುಗೂಡು. ಸೊ ಒಂದು ಪೂರ ನಮ್ಮ ಸೊ ಸ್ವಲ್ಪ ನಾಡ್ದು ಕಂದವ್ರಿಗೆ ಗೊತ್ತಿಜ್ಜಿ ತುಲೆ ಏನ ಪೂರ ಚಾಕ್ಲೇಟ್ಸ್ ದುಂಬು ದುಂಬುದ ತುಲೆ ಸಿಗರೇಟ್ಸ್ ತುಲೆ ಸಿಗರೇಟ್ ಚಾಕ್ಲೇಟ್ ದುಂಬು ತಿಕ್ಕೊಂಡಿತ್ತ ನಮಕ್. ಐ ಥಿಂಕ್ ದುಂಬು ದಕ್ಲಿಗ್ ನೆನಪುಪ್ಪು ತುಲೆ ಕಂದಿಟ್ಟು ಚಿಕ್ಕಡ್ ಬರ್ಪಿನ ಪುಳಿತ ಕ್ಯಾಂಡಿ, ಆ ಬಿಸ್ಕೆಟ್ಸ್ ತುಲೆ ನಮ್ಮ ಸ್ಕೂಲ್ ಟೈಮ್ ತಿನ್ನೊಂದಿತ್ತ ತುಲೆ ನನ್ನ ಮೂಲ್ಯ ಉಂಡು ತುಲೆ. ತಾರೈದ ಚಿಪ್ಪುಡು ಮೋನೆ ಮಲ್ದಿರು ತುಲೆ. ಓಲ್ಡ್ ಟೇಪ್ ರಿಕಾರ್ಡ್ ಕ್ರಿಯೇಟಿವಿಟಿ ಅದು ಮಾಡ್ತಿದ್ದೀರಿ. ಸೊ ಶೋಕ ಓಲ್ಡ್ ಟೇಪ್ ರಿಕಾರ್ಡ್ ಪೂರ ಚಾಕ್ಲೇಟ್ಸ್. ನನ್ನ ಓಲ್ಡ್ ಕಾಯಿನ್ಸ್ ಕಲೆಕ್ಷನ್ಸ್ ಲ ಉಂಡು. ಸೊ ಫೋಟೋಸ್ ತುಲೆ ನಮ್ಮ ಇಟ್ಟ ಡಿಜಿಟಲ್ ಯುಗ ಓಲ್ಡ್ ಫೋಟೋಸ್ ತುಲೆ.
ಕ್ಯಾಮರಾಸ್ ದುಂಬು ನಮ್ಮೊಂಜಿ ಇತ್ತ ನಮ್ಮ ಪೂರ ವಿನೋದ್ ಈರು ಸರಕಾರಿ ಶಾಲೆ ಪಂಡ ಒಂಜಿ ಎಂಚಿನ ಇಮ್ಯಾಜಿನ್ ಉಪ್ಪು ಓಡ್ದ ಶಾಲೆ ಪರಾ ಶಾಲೆ ಅಂಚಿನ ಇಮ್ಯಾಜಿನ್ ಉಪ್ಪು ಆಂಡ ತುಲೆ ಎಂಕ್ಲ ಸೌಭಾಗ್ಯನ ಗೊತ್ತಿಜ್ಜಿ ಫುಲ್ಲಿ ಮಾರ್ಬಲ್ ಮೂಜಿ ಫ್ಲೋರ್ ದ ಬಿಲ್ಡಿಂಗ್ ಸೊ ಅಂಚಿನ ಸರಕಾರಿ ಶಾಲೆಡ್ ಯಾನ್ ಕಲ್ದೆ ಪಂಡ್ರೆ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಸೊ ತೂಲೆ ನಮ್ಮ 75 ಇಯರ್ಸ್ ಎತ್ ವಿಜೃಂಭಣೆಡ್ ನಮ್ಮ ಮಾತ ಸೀನಿಯರ್ಸ್ ಸೇರ್ದು ಮಲ್ದೇರಂದ ತೂಪರದ್ ಬಲಿ ತುಲೆ ವಿನೋದ್ ಯಾನ್ ಎಕಡೆ ದಿಂಚ ಪಂಡ ಮಲ್ಲ ಬಿಲ್ಡಿಂಗ್ ಎಂಕಲ್ ಕಲ್ತಾ ಅಂದ್ ಅಂಡ 75 ಇಯರ್ಸ್ ಇರ್ದು ದುಂಬುದೆತ್ತಿನಕಲ್ ಸೊ ಪರಾ ಶಾಲೆ ಸೊ ಆ ಪರಾ ಕ್ಲಾಸ್ ರೂಮ್ಸ್ ಇಂಚ ಉಂಡು ಬಲಿ ಐತಲ್ಲ ಒಂದು ಸ್ಯಾಂಪಲ್ ಪೀಸ್ ಮೂಲ್ ಬಾಕಿ ಬರೀತದೆ ತುಲೆ ಅಂಕಲ್ ಮೂಲೆ ಕೆರೆ ದಾಡ ಅಂಚ ಗೊಬ್ಬೊಂದಿತ್ತು ಇತ್ತ ದಾಡ ಕೆರೆ ಗೊಬ್ಬುಂಡ ಮೂಲ್ ಕಟ್ಟಾದ ಪೋವು ಸೊ ಮೂಲೆ ಎಂಕಲ್ ಕಂಬ ಆಟ ಗೊಬ್ಬೊಂದಿತ್ತ ಸೊ ಐ ಥಿಂಕ್ 75 ಇಯರ್ಸ್ ದ ದುಂಬುದಕ್ಲಿಗ್ ನೆನಪಾವು ಸೊ ನಮ್ಮ ಸ್ಕೂಲ್ ಮೆಮೊರೀಸ್ ಉಂಡು ಸೊ ನಮ್ಮ ಮಾತ ಸೀನಿಯರ್ಸ್ ಅಜ್ ಪೋಸ್ಟರ್ ಮಿತ್ತದಕ್ಕಲ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್ ಮಲ್ಲ ಪೋಸ್ಟ್ ಉಳ್ಳೇರು ಕೆಲವೇ ಸೈಂಟಿಸ್ಟ್ ಮಲ್ಲ ಗವರ್ಮೆಂಟ್ ವೃತ್ತಿ ವ್ಯಕ್ತಿನಕ್ಕಲು ಉಳ್ಳೇರು ಅದ್ರ ಪೂರ ಕೆಲವು ರಿಟೈರ್ಡ್ ಆಗ್ತಿನಕ್ಕಲ್ಲ ಉಳ್ಳೇರು ಪೂರ ಬೈದೇರು ಸೊ ಅಕಲ ಮಾತ ತೂಲೆ ಅಕಲಿ ಎಂಚ ಅಕಲಿನ ಲೈಫ್ ನನೋರ ಜೋಕುಲ್ಲ ಒಂದು ಉಳ್ಳೇರು ತೂಕತೆ ಗೈಸ್ ದಾದ ಬಂದ ಇತ್ತ ನಮ್ಮ ಬೀಜ ತೃಪ್ತಿತ ಆತ್ ಪಾತಿರಿ ಅರ್ನೊಂಜಿ ಸೀನಿಯರ್ ಎಲ್ಲರೂ ಪೂರಲು ನಾನು ಯಾನ್ ಪಾತಿರ ಅಂತ ಇತ್ತ ದಾದ ಬಂದ ಕನ್ನಡನ ತುಳುವ ಪೂರ ಇಲ್ಲ ಕನ್ನಡ ಸೊ ನಿಕ್ಕುಲೊಂಜಿ ಒಂಜಿ ಶಾಲೆಡ್ ಮಂತಿನಂಚಿನ ಒಂಜಿ ಮೂವ್ಮೆಂಟ್ ತರ್ಲೆ ಸೊ ತರ್ಲೆನ್ ಮಾತ್ರ ಬನ್ನಿರ ಓ ಪೂರ ತರ್ಲೆ ಒಂಜಿ ಮೂವ್ಮೆಂಟ್ ಮಂತಿದಾರ ಒಂಜಿ ಎಲ್ಲೆಲ್ಲ ಇಂಡು ಪಂಪಿನಿ ಈರ್ ಕೈ ಕಟ್ಟದು ಸಾಧುಲ ಕುಲ್ಲೇರು ಬೇರೆ ಮಲ್ಲ ತರ್ಲೆ ಮಂತಿದ್ದಾರೆ ಒಂಜಿ ಮೂವ್ಮೆಂಟ್ ಪಂಪಿನ ಆರು ಬಂಡಿ ದಿನ ನೇರ್ ಬಂದಿನಿ ಹಾಕೊಂಡಿತ್ತು ಅಂದಿರ ಹಾಕೊಂಡಿದ್ದಾರ ನಿಜಪ್ಪ ಒಂಜಿ ಫ್ರೆಂಡ್ಸ್ ಬಿಡ್ನ ಪ್ರೀತಿ ಒಪ್ಕೊಂಡೈತೆ ಅದಕ್ಕೋಸ್ಕರ ಇಂಚನೆ ಇತ್ತು ನಮ್ಮ ಇಂಚನೆ ತರ್ಲೆ ಮಂತೊಂದು ಇತ್ತೇರು ಮೇರೆ ಇತ್ತದಾದ ಮಂದಿ ಇರ್ತದೆ ಗೊಬ್ಬನ ಮಾತ್ರ ಜಾಸ್ತಿ ಇತ್ತು ತರ್ಲೆ ದಾಲ ಮಂದಿ ಈರ್ ನಿಕ್ಲೆ ತೂನಪ್ಪ ಮೇ ತರ್ಲೆ ಮನ್ಪಂದಿನ ಕುಲ್ಲೇರ ಕ್ರಿಯೇಟಿವಿಟಿ ನಮ್ಮ ಪುಲಿಗಾರ ಇತ್ತೇರಿಗೆ ಮಾತ ಕ್ಲಾಸ್ಗೆ ಮೇರ್ನಾನೆ ಪುಲಿ ಜಸ್ಟ್ ಗೊಬ್ಬಂದಿತ್ತ ಮರಲಿ ಇಂಥ ರಾಕೆಟ್ ದಕ್ಕನ ಪೂರ ಮಾತು ಜಾಸ್ತಿ ಯಾನ್ ಗಾಯ ಬಿಡ್ಬಾರ್ದು ಎಂಕಲ್ ಬುಕ್ ಕ್ರಿಕೆಟ್ ಬುಕ್ ಬಂದಿತ್ತ ಕ್ರಿಕೆಟ್ ಇಂಚ ಟೆಸ್ಟ್ ಬುಕ್ ನಮ್ಮ ನಂಬರ್ ಸುಕೊಂಡದ ಐಟೆ ಐಟ್ 4 ನಂಬರ್ ಮಾತ್ರ 4 6 ನಂಬರ್ ಮಾತ್ರ ಅಂಚ 2D ಅಂಚ 0 ಮಾತ್ರ ಔಟ್ ಅಂಚಗ ಬಂದಿತ್ತ ಇವಾಗ ಡಸ್ಕ್ ಲೈನ್ ಉಂಟದ ನಮ್ಮ ಬುಕ್ ನಮ್ಮ ಸ್ಟೋರೇಜ್ ಮಂತ ಹೋಯ್ತಾ ಆಯ್ತು ಲೈಟಿಂಗ್ಸ್ ದೇವರ ಫೋಟೋ ಅವ್ರು ಪೂರ ಮಲ್ತು ಹೋಯ್ತಾ ಎಂಕಲು ಇತ್ತೆ ಪೂರ ನೆನಪಾಪು ನೀರ್ ಕೇನ್ನಾಗ ಅಂಚ ನಿಕ್ಕುಲಿ ಏನಾರ ಕ್ರಿಕೆಟ್ ಒಂದು ಬುಕ್ಕುಡು ಗೊಬ್ಬದಿತ್ತು ನಾನು ಕಮೆಂಟ್ ಮಾಡ್ಪುಲ ಸೊ ಕ್ರಿಯೇಟಿವಿಟಿ ಸೊ ತೂಲೆ ಯಾರೊಂಜಿ ಮಂದಿ ಒಂಜಿ ಡಸ್ಕ್ ಒಂಜಿ ಲೈಟಿಂಗ್ ಮಂದಿ ದೇವರ ಒಂಜಿ ಒಂಜಿ ದೀತಿ ನಾವಡು ಅವು ಪೂರ ಯಾರಿಗೆ ಇತ್ತು ನೆನಪು ಬೇತ ಒಂದ ಶೇರ್ ಮಾಡ್ಕೊಡ ಬೇತೆ ನಮ್ಮ ಕ್ಲಾಸ್ ಉಪದ್ರ ಮಲ್ತ ಇತ್ತು ಅತಿ ಅವು ಇತ್ತು ನಾನು ಉಪದ್ರ ಸ್ಟೇಜ್ ನೇಲ ಇರಬಹುದು ಮೂಜಿ ದಿನ ಹಾಸ್ಪಿಟಲ್ ಅಡ್ಮಿಟ್ ಆಗಿದ್ದಾರೆ ತರ್ಲೆ ಜಾಸ್ತಿ ಹೈಯೆಸ್ಟ್ ತರ್ಲೆ ಒಂದು ನಿಮೇನೆ ನಮ್ಮ ಬೀಜ ಮಲ್ಲ ಕಾಮಿಡಿಯನ್ ಗುರುಲಾರು ಮೈನ್ ಕಾಮಿಡಿಯನ್ ಅದು ನಮ್ಮ ಬೀಜ ಕಡೆ ಬಂದೆ ನಮ್ಮ ಒಂಜಿ ಕಾಮಿಡಿಯನ್ ಸೀನಿಯರ್ ತೂಲೆ ಇನ್ನೊಂದು ಮೂವ್ಮೆಂಟ್ ಯಾನ್ ಮುಕ್ಕಲ್ಡ ಪಾತಿರ್ ನಮ್ಮ ತೃಪ್ತಿಯಕ್ಕೆ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಬತ್ ಪಾತಿರ್ನಿ ಆಂಡ ತೂಲೆ ಒಂಜಿ ಪ್ರತಿಭೆ ಉಂಡು ಮುಲ್ಪ ಬಲೆ ಅನೇರ ಕುದರ್ದದೆ ಪ್ರತಿಭೆ ಉಂಡು ಪಲ್ಲಿ ಅವ ಗಮ್ಮತ್ತು ಬಂದ ಅವೇ ಡೆಸ್ಕ್ ಉಂಟು ಮಿಮಿಕ್ರಿ ಮಾಡ್ಕೊಂಡು ಪಟ್ಟೆ ಕಂಪಲ್ಸರಿ ತಾಸೆ
ಪುನಃ ಮಾಡ್ತದ ಮಗ ದಾಲಜಿ ದಾಲ ರೀಸನ್ ಇದ್ದಾಗ ತೆಲ್ತೊಂದು ಇರ್ತಾರೆ ಅವಂಜಿ ಬೋರ್ಡ್ ದಾಯಪಂಡ ನಮ್ಮ ಲೈಫ್ ಕಾಲೇಜಿನ ನಮಕ್ ಒಂಜಿ ತೆಲಿಕೆಂದೊಂಜಿ ಬತ್ತನ ಮೈಂಡ್ ಕೂಲ್ ಆಪುಂಡು ನಮ ಕೇರಳ ತೆಲಿಪೋಡು ಬತ್ತೋಡು ಕಾಲೇಜ್ ನಮಕ್ ನಮನೆ ತೆಲಿಪೋಡು ಅವಂಜಿ ನೆನಪು ಕಲೆ ಉಂಡು ಬಕ್ಕಂಜಿ ಮೇರಡಕ್ಕೆ ಏನಡೆ ಒಂದಲ್ಲಿ ಒಂದಿದ್ದಾರೆ ಅದೇ ವಿಷಯ ಅಂತ ಪಿರ ಇರ್ತೀನಿ ಆರು ಒಂದಿದ್ದೀರ ಅಪ್ಲೈ ಒಂದು ಒಂದಲ್ಲಿ ಬೇರೆ ಬರೋದಿದ್ದಾರೆ ಮೊಬೈಲ್ ತುಲೆ ನನ್ನ ರಿಕ್ವೆಸ್ಟ್ ರಾಜ್ಕುಮಾರ್ ಒಂಜಿ ಮಿಮಿಕ್ರಿ ಮನ್ಪೇರ್ಗೆ ಸೊ ಆರಡ ಮನ್ಪಾಗ ಏ ಯಾಕಪ್ಪ ಹೇಗಿದ್ಯಾ ಎಷ್ಟು ವರ್ಷ ಆಯ್ತು ನಿಮ್ಮನೆಲ್ಲ ನೋಡದೆ ನೋಡಿ ತುಂಬಾ ಖುಷಿ ಆಯ್ತು ಏನ್ ಮಾಡೋದು ತುಂಬಾ ದೂರ ದೂರ ಹಾಕಿ ಬಾರಿ ಕಷ್ಟ ಆಗೋಯ್ತು ನೋಡಿ ಇವತ್ತು ನೋಡಿ ತುಂಬಾ ಖುಷಿ ಆಗೋಯ್ತು ನಮಸ್ಕಾರ ನಮಸ್ಕಾರ ಅವನು ಶಂಕರ್ನಾಗ ಯಾನ್ ದಾಲ ಪೊಳ್ಳೋಡು ದಿಚ್ಚಿ ಅಕ್ಕುಲೆ ಫ್ರೆಂಡ್ ಪಂಟೀರ್ ಎಸ್ ಒಂಜಿ ವಾಕ್ ಒಂಜಿ ವಾಕ್ ಏರ್ನ ಮನೆ ಏನ್ ಮಾಡ್ಕೊಂಡು ಆರು ಎಣ್ಣೆರು ಈತ ಜನ ತೂತ ಮಾರ ಫಸ್ಟ್ ಟೈಮ್ ನೇಲ ಬಿಡ್ಪುಜೆ ವಿಡಿಯೋ ತಿರುಪ್ತಿಯಲ್ಲಿ ಬಿಡ್ಪುಜರು ಒಂಜಿ ವಾಕ್ ಆಡಿಯನ್ಸ್ ಪೂರ ಬಕ್ಕ ಕೇಳಿದ್ರು ಕಮೆಂಟ್ ಐಕ್ ಒಂಜಿ ವಾಕ್ ಒಂಜಿ ಮುಲ್ಪರ್ ಏ ಏ ನಿಗ್ಲೆ ಪುರ ಶಂಕರ್ನಾಗ ಶಂಕರ್ನಾಗ ಜಾಸ್ತಿ ಅದು ಮನ್ಕೋಚು ದಯಪಾಠ ಇಲ್ಲ ಪ್ರತಿಭಾ ಮಲ್ಲ ಪ್ರತಿಭಾ ಮಂತೇರು ಫಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನೊಂಜಿ ಚೆನ್ನ ಪಾತನಕ್ಕೆ ಏತದ ಬ್ಯಾಚ್ ನಿಕುಲ 2005 ಯಾನ್ ಪುಟ್ಟದು 2 ವರ್ಷ ಮುಕ್ಕಲ್ಲ ಬ್ಯಾಚ್ ಮುಗಿದಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ಸಪೋರ್ಟ್ ಗೈಸ್ ನನಾತ ಎಂಟರ್ಟೈನ್ಮೆಂಟ್ ಉಂಡು ಸೊ ಪಾರ್ಟ್ 1 ಇಂದ ಅಪ್ಲೋಡ್ ಮನ್ಪೆ ಸೊ ಪಾರ್ಟ್ 2 ಗೋಸ್ಕರ ಕಮೆಂಟ್ ಮನ್ಪೊಲೆ ಸೊ ಪಾರ್ಟ್ 2 ಅಪ್ಲೋಡ್ ಮನ್ಪೆ ವಿಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚೆ ಪೂರ ಫ್ರೆಂಡ್ಸ್ ನಾಗ್ಲೆ ಶೇರ್ ಮನ್ಪಲೆ ಕೀಪ್ ಸಪೋರ್ಟ್ ಪನೋದು ಬೈ ಬೈ Check the mic and make sure it sound right, boys.